ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ഞാനിനി ಟೊಮೆಟೊ ಬಾತ್ ಮಲ್ಪೆರೆ ಅಂದು ಪೋಯಿನಿ ಪೋನಾಗ ಆಯ್ಕೆ ಬೋಡಾಯಿನ ವಸ್ತು ಇತ್ತಜಿ ಆಯ್ಕೆ ಒಂಜಿ ಎಂಚಿನ ನಾ ಒಂಜಿ ಪಲಾವ್ ಮಲ್ಪುಗ ಅದು ಪೋಂದುಲ್ಲೆ ನಾರ್ಮಲ್ ಬೀನ್ಸ್ ಟೊಮೆಟೊ ಪೂರ ಪಾಡ್ದು ಓಕೆ ಬಲೆ ಕರಿಬೇವು ಸೊಪ್ಪು ಕಾಯಿ ಮುಂಚಿ ಕೊತ್ತಂಬರಿ ಸೊಪ್ಪು ತಾರಾಯಿ ಗ್ರೈಂಡ್ ಮಲ್ತು ಕನಪೆ ಎಲ್ಲ ರುಬ್ಬದ ಮಿಕ್ಸಿಡ್ ಗ್ರೈಂಡ್ ಮಲ್ದೆ ನೊಪ್ಪು ಬೇಯ್ಪದು ದೀತೆ ಸೋನಾ ಮಸೂರಿದ ಒಂಜಿ ಗ್ಲಾಸ್ ಅರಿಟ್ಟು ನಲ್ಲಿಗೆ ಎಣ್ಣೆ ಬಾರ್ದೆ ಒಂಜಿ 4 ಲವಂಗ ಪಾಡೊಂದುಲ್ಲೆ ಒಂಜಿ ಏಲಕ್ಕಿ ಪಾಡಿಯೆ ಪಲಾವ್ ಎಲೆ ಕಟ್ಟು ಮಲ್ದಿನ ಬೆಳ್ಳುಳ್ಳಿ ಕಟ್ಟು ಮಲ್ತು ನೀರುಳ್ಳಿ ಜಾಪತ್ರೆನ ಪೊಡಿ ಮಲ್ತು ಬಾಡಿಗೆ ಕ್ಯಾಶ್ಯೂ ನಟ್ ಬೀನ್ಸ್ ಉಪ್ಪು ಕರಿದಿನ ಮಸಾಲೆ ಬಾರ್ದು ಒಂದು ಎಣ್ಣೆಡೆ ಫ್ರೈ ಆವಡು ಒಂದು 5 ನಿಮಿಷ ಬೇಯಿಡು ಅಡಿ ಪತ್ತಂಗಿಲಾಗ ತೋರು ಚೋಕು ಬೇಯರು ಒಂದು ಡಿಫ್ರೆಂಟ್ ಒಂಜಿ ಪಲಾವ್ ನಾರ್ಮಲಿ ನಮ್ಮ ಆ್ಯಪಲ್ಲ ಕುಕ್ಕರ್ಡೆ ಮಸಾಲೆ ಹೆಂಗೆ ಮಲ್ತದು ಮಲ್ಪುವ ನುಪ್ಪು ಮಲ್ತು ಬೊಕ್ಕಲ ಇಂಚ ಮಲ್ತದಿಲ್ಲ ನಮ್ಮ ಮಸಾಲೆ ಮಿಕ್ಸ್ ಮಲ್ಪೊಲಿ ರೆಡಿ ಮಲ್ತದು ಭಾರಿ ಶೋಕಪ್ಪು ನಿಕುಲ್ಲವರ ಟ್ರೈ ಮಲ್ಪು ಮಸಾಲೆ ಇಂಚ ಬೇಯಿನಾಗ ನೆನಕುಲು ಉಪ್ಪು ಬೊಕಾಯ್ತು ಚೂರು ಸಕ್ಕರೆ ಬಾರ್ದು ಬೇಯ್ಪಲ್ಲೆ ನುಪ್ಪುಗು ಉಪ್ಪು ಸಕ್ಕರೆ ಒಂಜಿ ಲವಂಗ ಒಂಜಿ ಏಲಕ್ಕಿ ಪಾರ್ದು ಬೇಯ್ಪಲ್ಲೆ ನುಪ್ಪು ಉಪ್ಪು ಮೀನು ಕಮ್ಮಿ ತಿಂದ ಬೊಕ್ಕ ಈ ಮಸಾಲೆ ನಮ್ಮ ಬೇಯರಿದ್ದಿದ್ದಕ್ಕೆ ಅಪ್ಪಗನೆ ಟೇಸ್ಟ್ ತುಳಿದು ಮಿಕ್ಸ್ ಮಲ್ಪೊಲಿ ಹೆಚ್ಚು ಕಮ್ಮಿ ತಿಂದು ಅಪ್ಪಗನೆ ಟ್ರೈ ಮಲ್ಪೊಲಿ ಬೊಕ್ಕನಿಗಳು ಮಿಕ್ಸ್ ಮಲ್ತಿ ಬೊಕ್ಕದಾದ ಮಲ್ಪೆರಲ ಆಪುಜಿ ಅಂಡ ಎಕ್ಕನಿಗಳು ತೆತ್ತಿ ಬೇಯ್ಪನೆ ತೆತ್ತಿ ಕಟ್ ಮಲ್ತದ್ದು ಲಾಸ್ಟಿಗೆ ಮಿಕ್ಸ್ ಮಲ್ತಿನ ಲೆಡ್ಡೆ ಹಾಕೊಂಡು ಇಜಿಂದ ಕೋರಿ ಮೀನು ಕಬಾಬ್ ಮಲ್ತದ್ದು ಇಕ್ಕಿನ ಕಟ್ಟು ಮಲ್ತದ್ದು ಪಾಂಡಲ್ಲ ಭಾರಿ ಶೋಕ್ ಹಾಕೊಂಡು ಇಜಿನ ಆಮ್ಲೆಟ್ ಮಲ್ತದ್ದು ಕತ್ತೆರ್ದು ಆಯ್ಕೆ ಮಿಕ್ಸ್ ಮಲ್ತಂಡಲ್ಲ ಭಾರಿ ಸೋಕ್ ಹಾಕೊಂಡು ಲಾಸ್ಟಿಗೆ ಇದಕ್ಕೆಲ್ಲ ಚೂಸ್ ಮಲ್ಪಲೆ ಇಲ್ಲೇ ಚಾಯ್ಸ್ ಮಲ್ಪಲೆ ಟ್ರೈ ಮಲ್ಪಲೆ ಒಂಜಿ ಚೂರು ಕಸೂರಿ ಮೇತಿ ಪಾಡೊಂದುಲ್ಲೆ ಇಂಚ ಮಲ್ತು ಪಾಡ್ಲೆ ನೆಕ್ಕಿಯನ್ನು ನಂದಿನಿ ತುಪ್ಪ ಆ್ಯಡ್ ಮಲ್ತೊಂದುಲ್ಲ 1 ಟೇಬಲ್ ಸ್ಪೂನ್ ನಾನು ಉಪ್ಪು ಮಿಕ್ಸ್ ಮಲ್ತು പച്ച ಉಪ್ಪುಲಾಂಡಿ ಪಲಾವ್ ಗ್ರೀನ್ ಅದು ಬಾರಿ ಸೋತೋಜಿನ್ ಬಲ್ಲೆ ತಿನ್ಕ ಕಷಾಯ ಜೀರಿಗೆದ ಕಷಾಯ ಮಗೆ ಶಾಲೆಗೆ ಪೋಯಿ ನಮ್ಮ ಪಲಾವ್ ತಿಂಕ ಪಲಾವ್ ಇದು ಸ್ಪೆಷಲ್ ಪಲಾವ್ ನಾರ್ಮಲ್ ಪಲಾವ್ ಮಲ್ಪುನಿರ್ದು ಇಂಚ ಪಲಾವ್ ಮಲ್ಪೆರ್ಲ ಸುಲಭ ದುಮ್ನಾನಿಲ್ಲ ಉಪ್ಪು ಮಲ್ತು ದೀವೋಲಿ ಇಜಿಂದ ಅಪಗಪ್ಪಗ ಮಲ್ಪೊಲಿ ಬೇಗ ಹಾಪುಂಡು ಒಂಜಿ ಮಸಾಲೆ ಕಡಪಿನ ಮಾತ್ರ ಮಿಕ್ಸಿಡ್ ಒಂಜಿ ಕಡೆಂಡ ಟಕ್ ಹಾಪುಂಡು ಮಾತ ಬಗೆ ಪಾರ್ದು ಪಜ್ಜೆ ಕಡೆಂಡ ಆ ಪಲಾವ್ಗುಲ ಈ ಪಲಾವ್ಗುಲ ಮಸ್ತ್ ವ್ಯತ್ಯಾಸ ಉಂಡು ಭಾರಿ ಟೇಸ್ಟ್ ಆತುಂಡು ಮಾತ್ರ ಯಾನ್ ಎಕಡೆ ಚೂರು ಮಗ ಕೊರೋನಾ ತುಯ್ಯ ಸೂಪರ್ ಆತುಂಡು ಬೊಕ್ಕಲ ನೆಕ್ ಚಿಕನ್ ಇಜಿಂದ ತೆತ್ತಿ
ಕಟ್ಟು ಮಲ್ತು ಪಾಡೋಡು ಸೂಪರ್ ನಿಖಲವ್ರ ಟ್ರೈ ಮಾಡ್ಫುಲೆ ಭಾರಿ ಶುಕ್ ಆತನು ನಾನು ತಿಂದಿದೆ ಪಾಚನ ತೆಗೆದು ಕಜೆ ಬರ್ತದ್ದು ಬೊಕ್ಕ ತಿಕ್ಕುವೆ குண்டாடுறது சாரி கஜா வறுத்தது நில வச்சுது குண்டாடுறதுலாம் போய் நான் குண்டு ஆஜிருக்கா ಮಾತಾಡ್ದು ಹಾಜಿರಿ ನಾನು ಅಂತ ಮೂಲ ಹಾಜಿ ಕುಂಟಾಜಿಡ್ದಾಂಡು ನನ್ನ ಅದು ಮೀನ್ಕಾಯಿ ಪುಗ ಸಾರುಂಡು ಕೋಡೆ ಮಲ್ದಿನ ಅಂಚ ಟೊಮೆಟೊ ಸಾರ್ಲ ಮೀನ್ ಫ್ರೈ ಉಪ್ಪಿಗೆ ಫ್ರೈ ಒಂದು ನಮ್ಮ ಟೊಮೆಟೊ ಸಾರು ಇನ್ನಿತ ಲಾಗ್ ನಾನು ಇದೆಗೆ ಎಂಡ್ ಮಾಡ್ತೊಂದಿದ್ದೆ. ಓಕೆ ಬಾಯ್, ಟೇಕ್ ಕೇರ್, ಎಲ್ಲ ತಿಕ್ಕಗ ಬಾಯ್. ಮಾತೆಲ್ಲ ಸಪೋರ್ಟ್ ಮಾಡ್ಕೊಳ್ಳಿ, ಲೈಕ್ ಮಾಡ್ಕೊಳ್ಳಿ, ಶೇರ್ ಮಾಡ್ಕೊಳ್ಳಿ. ఒక ఏర్పుర సబ్స్క్రైబర్ ఆతు జరా ಬೇಗ సబ్స్క్రైబర్ ಅಲ್ಲಿ ಯಾರು ಮಲ್ಪನ ಪೂರ ವೀಡಿಯೋಸ್ ನಿಕ್ಲಿ ಅಪ್ಲೋಡ್ ಆಗೋದು ಓಕೆ ಬಾಯ್.